ಬಾರಿ ಶೋಕಿದ್ನು ಫಿಲ್ಮ್. ಸೂಪರ್ ಸೂಪರ್ ಸೂಪರ್. ಬಾರಿ ಎಂಟೈತು ಕಾಮಿಡಿ. ಬಾರಿ ಎಡ್ಡೆತ್ತಿಂಡಿ ಮೂವಿ, ಬಾರಿ ಎಂಟರ್ಟೈನ್ಮೆಂಟ್ ಆಟ, ಬಾರಿ ಖುಷಿ. Sounds and lights, super movie, ending super ಆತಂಡಿ, total comedy, पूरा कुडलादा क्लू, पूरा कुडलादा सीन, lights लेकने, sounds लेकने, प्रोग्राम मध्य लेकने, solid आतंडी, super hit. Entertainment, super. ಆಡಿಗೆ ಪೂರ ವತ್ತನ್ ನನ್ನ ಸುರು ಎಂಟರ್ಟೈನ್ಮೆಂಟ್. ರಂಜಿತ್ ಮೂವಿ ಸೂಪರ್ ರಾಜ್ ಸೆಟ್ ಬಾರಿ ಪರ್ಲುದ ಅಕ್ಷಯ್ ಬಾರಿ ಎಡ್ಡೆ ಆತು, ಬಾರಿ ಶೋಕ ಆಯ್ತು, ಬಾರಿ ಸಮಯ ಒಂದು ಎಡ್ಡೆ ತೊಳು ಮೂವಿ ಬಾರಿ ಎಡ್ಡೆ ಆಯ್ತು ಫಿಲ್ಮ್. ಓಕೆ ಬೊಕ್ಕ ಇಂಚಿನ ತುಳು ಪಿಕ್ಚರ್ ನಾತು ಬರಡು ತುಳು ಮೂವಿ ಎಲ್ಲ ಬೊಲೆವಾಡು ಮಾತಾಡೋದು ತೂಡು ಪಿಕ್ಚರ್ ಬಂದು ಸೂಪರ್ ಇತ್ತು ಬಾರ್ಲಾಯ್ತು ಸ್ಟೋರಿ ಲಾಗುತ್ತೇನೆ ಒಂದು ನಾಟಕ ಅಂತ ಪಿಕ್ಚರ್ ಲೆಕ್ಕ ಉಂಟು ಮಸ್ತ್ ಪಿಕ್ಚರ್ ತುಳು ಬರ್ತದೆ ನಾವು ನಾಟಕದ ಲೆಕ್ಕ ಒಂದು ಸೂಪರ್ ಕಾಮಿಡಿ ಸ್ಕ್ರೀನ್ ಪ್ಲೇ ಆವಡು ಪ್ರತಿಯೊಂದಿಲ್ಲ ಸೂಪರ್ ಒಂದು ಕತೆ ಹೊಲ್ತಾ